ನಮ್ಮತ್ತೆ ಏಪಲಾವ್ ನೇನೆ ಪನ್ಪನ್ ಕೆಲವು ರನ್ನರೆ ಸಂಸ್ಕೃತಿ ಪರ್ಬ ಆಚಾರ ವಿಚಾರ ಸಂಪ್ರದಾಯ ನಂಕಿನಿ ಮುಖ್ಯವಾದ ಬೋಡುಪ್ಪುನು ಒಂಜಿ ಬೆನ್ಪಿನ ಕಲೆಗೆ ಒಂಜಿ ಕೆಲಸ ಇನಿ ಅವಲ ಮಲ್ಲ ಸಮಸ್ಯೆ ಸುಮಾರು ಕಾಲೋಡು ಎಂಚುಂಡು ನಮ್ಮ ತುಳುನಾಡು ಮಲಮಲ್ಲ ಯೋಜನೆಯಲ್ಲಿ ಬರ್ಪುಂಡು ಕಾರ್ಖಾನೆಯಲ್ಲಿ ಬರ್ಪುಂಡು ಅತ್ತಂದಂಡ ಮಲಮಲ್ಲ ಸಂಸ್ಥೆಲು ಉಂಡು ಅಂಡ ತುಳುವರೇ ಕೆಲಸ ಇಜ್ಜಿ ಅವ್ಲು ನಂಗೆ ತುಳು ಬಾತೆರೆ ಸಾಧ್ಯನೇ ಓ ಭಾಷೆದ ಕುಲ್ಬತ್ತು ಸೇರೊಂದೇ ಮುಂದಕ್ಕೆ ಈ ಸಂಸ್ಥೆ ಹಿಡ್ದಾದನರ ಪ್ರಯತ್ನ ಖಂಡಿತ ಎಂಕ್ಲ ಅವು ಪ್ರಧಾನವಾದ ನಮ್ಮ ಕುಲ ಕಸಬುನು ಅಭಿವೃದ್ಧಿ ಮಲ್ಪುನು ನಮ್ಮವೇ ಆಗಿನ ಸಂಸ್ಥೆ ಕುಲ ಕಸಬ್ ಅಂದ ಒಂಜಿ ಮರ್ಗಿಲ್ಡು ಈತ ಬರ್ಚಿ ರೈಲ್ವೆ ಸ್ಟೇಷನ್ ಬೋಡಂದಂಡ ಅವ್ಲು ತುಳು ತಗೊಳ್ಳಿಲ್ಲ ಆ ರೀತಿ ಹೋರಾಟ ಬರ ಮನ್ಪೊಲಿ ಪಂಡ ಎಂಕ್ಲ ಒಂಜಿ ರಡ್ನೆ ಪಂಡ ಹೋರಾಟದ ಪಂಡ ಚಳುವಳಿ ಪಣ್ಣ ಹಿಡ್ದವರ ಒಂದು ನಮ್ಮ ಒಟ್ಟು ಸೇರಂದೆ ಚಳುವಳಿ ಖಂಡಿತ ಅವತ್ತು ಲಾಪುಜಿ ಇತ್ತ ನಮ್ಮ ಪೂರ ಒಟ್ಟು ಸೇರಂಡ ಇಂದೇನು ಪೂರ ನಮ್ಗೆ ಕೇಂದ್ರ ಪ್ರಶ್ನೆ ಸೇರೋ ಸಾಧ್ಯತೆ ಉಂಟು ಅಂಚಿತ್ತ ಮಸ್ತ್ ಕೆಲಸಗಳನ್ನು ಮಲ್ತೊಂದುಲ್ಲ ನಮ್ಮ ಇತ್ತ ಕೆಲವು ಕಡೆಟ್ಟು ಪೋಪುನ ಒಂದು ಪೂರ ಪಂಡ ನೆಕ್ ಬೋಡದಿತ್ತ ಕೆಲಸ ಉಂಟು ಪಂಡ ನಮ್ಮ ಜಾಗೆ ನಮ್ಮ ಮಣ್ಣು ನಮ್ಮ ನೀರು ಒಂದು ಪೂರ ಬೋಡು ಅಣ್ಣ ನಮ್ಮ ಮಕ್ಳಿಗೆ ಕೆಲಸ ಕೊರು ಪೂಜೆ ಇರಕ್ಲಿ ಅಪ್ಪ ನಮ್ಮ ಮಕ್ಕಳು ಎದ್ದು ಬೈಗೆ ಬೇತೆ ಬೇತೆ ಕಡೆಟ್ಟು ಕೆಲಸವು ಬೋಡತ್ತಂದೆ ಮುಲ್ಪ ಇತ್ನಾಗ್ಲೇ ಕೆಲಸನೇ ತಿಕ್ಕುಜಿ ಅಪ್ಪ ಈ ಒಂಜಿ ವಿಷಯಡು ನಮ್ಮ ಮಸ್ತ್ ಆಲೋಚನೆ ಮಾಡ್ಬೋದು ಪ್ರತಿಯೊರಿ ಎಲ್ಲ ನೆಕ್ಕದ ನಮ್ಗೆ ಹೋರಾಟ ನಮಕ್ ಜನಕ್ಕಲು ಸೇರಿನಾಗ ಜನ ಸೇರು ಅವೇ ಸಮಸ್ಯೆ ನಮ್ಮಲ್ಲಿ ಅಕಲೆಲ್ಲ ಗೊತ್ತುಡು ಅಂದಂದು ತುಳುವೇರು ಒಟ್ಟು ಬಜ್ಜಿ ಪಾತಿರ್ ಬೇರತ್ತಂದ್ರೆ ಪೇಪರ್ ಬರ್ಕೊಂಡು ಅವು ಬುಕ್ ದಾಲ ಬರ್ಪುಜಿ ಪಂಡ ಅಪ್ಪ ನಮ್ಮ ಪೂರ ಒಟ್ಟು ಸೇರ್ಸವನ ಕೆಲಸ ಪಂಡ ಫಸ್ಟ್ ಅವೇರ್ನೆಸ್ ಪಂಡ ಈ ತುಳು ಪಂಡದಾದ ತುಳು ಮಣ್ಣು ಪಂಡದಾದ ನಮ್ಮ ಐಡೆಂಟಿಟಿ ದಾದ ನಮ್ಮ DNA ದಾದ ಇದೇನು ಪೂರ ಅರ್ಥ ಮಲ್ತಂಡ ನಂಗೆ ಐಕ್ ಮಲ್ಲ ಒಂಜಿ ಉತ್ತರ ತಿಕ್ಕೊಂಡು ಖಂಡಿತವಾದ ಇದನ್ನು ಒಟ್ಟು ಸೇರ್ಸವನು ಅಲ್ಪ ದಾದಂಡ ರಾಜಕೀಯವಾದ ನೇನು ಪಂಡ ನಾವು ಡಿವೈಡ್ ಆ್ಯಂಡ್ ರೂಲೇ ಮಲ್ತೊಂದುಳ್ಳೇರು ರಾಜಕೀಯವಾದೆಲ್ಲ ನಮ್ಮ ಬೇತೆ ಬೇತೆ ಡಿವೈಡ್ ಅನ್ನೋದಿಲ್ಲ ಜಾತಿಡೆ ಡಿವೈಡ್ ಅನ್ನೋದಿಲ್ಲ ಒಟ್ಟು ಸೇರುಜ ತುಳುವೇರು ಮನ್ಪುನ ಭಾವನೆ ಒಟ್ಟು ಸೇರು ಅಂಚೆ ಕೇರಳಾಡು ಬಂಡ ಎಂಕ್ಲ ಮಲಯಾಳಿ ಎಂದು ಪನ್ಪೇರು ಇಂಚೆ ಎಂಕ್ಲ ಕನ್ನಡಿಗರು ಎಂದು ಪನ್ಪೇರು ಎಂಕ್ಲ ತಮಿಳರು ಎಂದು ಪನ್ಪೇರು ಇಂಚೆ ಎಂಕ್ಲ ಮರಾಠಿಲು ಎಂದು ಪನ್ಪೇರು ಅಣ್ಣ ಎಂಕ್ಲ ತುಳುವೇರು ಎಂದು ಯಾಪ ಪನ್ಪುನು ಈ ಭಾವನೆ ನಮ್ಮ ಎಂಕ್ಲ ತುಳುವೇರಿಂದ ಧೈರ್ಯೋಡು ಪಂಡ್ರೈತೇನೆ ಒಂಜಿ ಅವಕಾಶ ಉಂಟು ದಂಡ ನಮ್ಮ ಒಟ್ಟು ಸೇರಿದ ಆಪುನದು ಪನ್ಪುನೆಗೆ ಎಂಕ್ಲ 2007 ತುಳುವೇರೆ ಆಯನ ಮಲ್ತಿತ್ತ ಬದಿ ಎಡ್ಕೊಂಡು ಮಲ್ತದು 2 ತಿಂಗಳು ಎಂಕ್ಲ ಕೇಣಂದ ಅಕಾಡೆಮಿ ಕೊರ್ತೇರು ಒಟ್ಟು ಸೇರಿದ ಆಪುಂಡು ಪನ್ಪುನೆಗೆ ಪಂಡ ಕೇರಳ ಸರ್ಕಾರ ತುಳುಕು ಅಕಾಡೆಮಿ ಕೊರ್ಪುನು ಪಂಡ ಅವು ಅದ್ಭುತ ಎಂಕ್ಲ ಕೇಣಂದೆ 2 ತಿಂಗಳು ಎಂಕ್ಲಿಗೆ ಅಕಾಡೆಮಿ ಕೊರ್ತೇವೆ ಅವಲೇ ಘೋಷಣೆ ಮಲ್ತಿರ್ತಾರೆ ಆ ಕಾರ್ಯಕ್ರಮ ಘೋಷಣೆ ಮಲ್ತಿದ್ರು ಪಂಡ ಅವು 2 ತಿಂಗಳು ಇಂಪ್ಲಿಮೆಂಟ್ ಇಲ್ಲ ಅದೇನ್ರಿ ಪಂಡ ಅವು ಒಟ್ಟು ಸೇರಿದ ಸಾಧ್ಯತೆ ಉಂಡು ಪನ್ಪುನೆಗೆ ಅವನು ಮಲ್ಲ ಉದಾಹರಣೆ ಅಪ್ಪ ಐನು ನಮ್ಮ ಆಲೋಚನೆ ಮಲ್ಪೋಡ ಪಂಡ ದಾಯಿಗೆ ನಮ್ಮ ಒಟ್ಟು ಸೇರೋಡು ಪಂಡ ನಮ್ಮ ಊರಿಗೂ ಗುಣ ಉಂಟು ನಮ್ಮ ಒಟ್ಟು ಸೇರಂಡ ನಮ್ಮ ಒಂಜಿ ಭಾಷಾವಾರು ಪ್ರಾಂತ್ಯದ ಬಗ್ಗೆ ಆಲೋಚನೆ ಮಾಡ್ತಾರೆ ನಮ್ಮ ಸಾಂಸ್ಕೃತಿಕವಾದ ನಮ್ಮ ಆಲೋಚನೆ ಅದು ಪ್ರಾದೇಶಿಕತೆ ನಮ್ಮ ಆಲೋಚನೆ ಮಲ್ತಿಂಡ ನಂಗೆ ಅವು ಅಗತ್ಯ ಉಂಟು ದಯಂಡ ನಮ್ಮ ಪ್ರಾದೇಶಿಕತೆ ಇನ್ನು ಗ್ಲೋಬಲೈಸೇಷನ್ ಪಂಡೊಂದುಳ್ಳ ಅಣ್ಣ ಕೊರೋನಾ ಬಂದಾಗ ಒಂಜಿ ಪಂಚಾಯತ್ ಇರ್ದು ಬುಕ್ಕೊಂಜಿ ಪಂಚಾಯತಿಗೆ ಪಾರೇಜ್ ಅಪ್ಪಗ ನಮ್ಮ ಪ್ರಾದೇಶಿಕತೆ ಆಲೋಚನೆ ಮಲ್ಪೋಡು ಪಂಡ ಏತ್ ಕಷ್ಟ ಉಂಡು ಬುಕ್ಕೊಂಜಿ ಊರುರ್ದು ಒಂಜಿ ಊರುರ್ದು ನಾವು ತುಂಬ ಮಾರಿದೇವರು ನೆನವರು ಪಂಡೊಂದಿತ್ತೇರು ಒಂಜಿ ಊರುರ್ದು ಬುಕ್ ಒಂಜಿ ಊರುಗು ಪಂಡ ಗಡಿ ಖಂಡಿತ ಆತ್ಲ ಉಂಡು ನಮ್ಮ ಊರಿಗೂ ನಮ್ಮ ದೈವ ದೇವರ ಒಂಜಿ ಗಡಿ ಉಂಡು ಆ ದೈವ ದೇವರೇ ನಂಬೋಡಿ ಆ ಊರದ ದೈವ ದೇವರ ಒಲ್ಪದ ದೇವರೇ ನಂಬೋಣ ಇಡಲ್ಲ ನಮ್ಮ ಊರದ ದೈವ ದೇವರ ನಂಬೋಡಿ ಪಂಡ ಐಕೊಂಜಿ ಗಡಿ ಉಂಡು ಐಕೊಂಜಿ ಶಕ್ತಿ ಉಂಡು ದೇನು ಪೂರ ನಮ್ಮಕ್ಕ ಆಲೋಚನೆ ಅವೇರ್ನೆಸ್ ಒಂಜಿ ಪಂಡ ಬಗ್ಗೆ ತಿಳುವಳಿಕೆ ಮುಡಿಸೋಣ ಕೆಲಸ ಫಸ್ಟಿಗೆ ಆವಡು ಈತ ಮೂಲ ಪ್ರತಿ ತಾಲೂಕುಡ್ಲ ಐಕೊಂಜಿ ಸಂಘಟನೆ ಉಂಟು ಅಂದ ಐಕೆಂಚ ಅಧ್ಯಕ್ಷರು ಸಂಚಾಲಕರು ಸಂಚಾಲಕರ ನಕ್ಲೆ ನೇಮಕ ಮಾಡಿದ್ರೆ ಸ್ವಲ್ಪ ಅಲ್ಪ ಕಮಿಟಿ ರೂಪೀಕರಣ ನಮ್ಮ ಇತ ಮೈನ್ ಸಂಚಾಲಕರ ನೆಂಕ್ಲೆ ರೂಪೀಕರಣ ಮಲ್ತೊಂದುಲ್ಲ ಪ್ರತಿ ಕಡೆ ಸಂಚಾಲಕರು ಸುರುಕು ಅದಕ್ಕೇರು ಸಂಚಾಲಕರ ಆದ ಅಕ್ಲನ ಒಂಜಿ ಕಮಿಟಿ ಮಲ್ತದು ಅಕ್ಲೆಗೆ ಬಿಡ್ದು ಮಲ್ತದು ಕೊರ್ಪ ಮುಳ್ಳು ಕುಡ್ಲಾಡ್ಲ ಒಳ್ಳೆಯರು ಬೇತೆ ಬೇತೆ ಆ ಒಂದು ಸಮಿತಿದ ಒಂದೇನು ಏನಪ್ಪರ ಮಲ್ತೊಂದಿಲ್ಲ ತೂಪಿನದಲ್ಲ ಪ್ರಯತ್ನ ಉಂಡ ಜಿಲ್ಲಾ ಸಮಿತಿ ಆಯ್ತು ನಮ್ಮ ಸೆಂಟ್ರಲ್ ಸಮಿತಿ ಬುಕ್ಕಾರ ಒಂಜಿ ರಾಷ್ಟ್ರೀಯ ಒಂದು ಕೇಂದ್ರೀಯ ಸಮಿತಿ ಉಂಟು ಮತ್ತೆ ಅವತ್ತು ಕುಡ್ಲಾಡ್ ಡಾಕ್ಟರ್ ಅವಿನ ಆಳ್ವ ಆರ್ನ ಒಂಜಿ ನೇತೃತ್ವದ ಒಂಜಿ ಮಲ್ತೊಂದುಲ್ಲ ಆರ್ನ ಮತ್ತೆ ಒಂದು ಕೇಂದ್ರ ಸಮಿತಿ ರಚನೆ ಆಗುಂಡು ನಮ್ಮ ಅರವಿಂದೇರು ಬೆಳ್ಚಾಡೇರು ಬುಕ್ಕ ಭಾನುಮತಿ ಅಕ್ಕಾವಡು ಬುಕ್ಕ ಅನ್ನಂದು ಬುಕ್ಕ ಉಡುಪಿಡು ರಾಘವೇಂದ್ರೇರು ಬುಕ್ಕ ಆಶಾ ಹೆಗ್ಡೆ ಬುಕ್ಕ ಕುಂದಾಪುರೋಡು ಬಾಲಕೃಷ್ಣ ಶೆಟ್ರು ಬುಕ್ಕ ಒಂಜಿ ನಮ್ಮ ತುಳುವೇಶ್ವರ ದೇವಸ್ಥಾನ ಅಲ್ಲ ತುಳುವ ಮಾಸವೇತ ಮುಖಂದರ ಆಯ್ನೆ ನಿಜವಾದು ತುಳುವ ಮಾಸ ಬೆಜ್ಜಿಂದ ತುಳುವೇಶ್ವರ ಪಂಡ ಬಸ್ರೂರಿಗೂ ಆ ಕನ್ಫ್ಯೂಷನ್ ತಪ್ಪುಂಡು ಪಂಡ ಇಂಕ್ಲ ಒಂದು ಮೆಕ್ಲು ತುಳುವೇರು ಬರ್ತದೆ ಅದನ್ನು ಮಲ್ತೊಂದು ಒಳ್ಳೆಯರು ಅಂಚ ಪಂಡ ಆ ಭಾವನೆ ಪೊಕ್ಕಡೆ ಒಲ್ಪನ ಬುಳೆದುಂಡು ಇನಿ ಆ ಭಾವನೆ ಅಲ್ಪ ಪೂರ್ಣವಾದ ಪೋದುಂಡು ದಾಯಿಗೊಂಡ ಒಂದುಲ ನಮ್ಮವೇ ಭಾಷೆ ಅಂತ ಮನ್ಪನ ಒಂಜಿ ಭಾವನೆಗೆ ಅಕ್ಕೆಲ್ಲ ಮುಟ್ಟದೇರು ಅಲ್ಪ ಒಂದು ದೇವಾನಂದ ಶೆಟ್ಟರ್ ಅವಡು ಪಂಚಾಯತ್ ಅಧ್ಯಕ್ಷರು ದಿನಕರ್ ಶೆಟ್ಟರ್ ಅವಡು ಅಂಚ ಅಕ್ಲು ಪೂರ ಮೋಹನ್ ಮೊಗ ವೀರಪಣದ ಬೈಂದೂರುಡು ಕೆಲಸ ಮಾಡ್ತಾರೆ ನಮ್ಮ ಅಕ್ಷತರಾಜ್ ನಮ್ಮ ಡಾಕ್ಟರ್ ಆತನ ಒಂದು
ಜೈನ್ ಆರು ಪೂರ ಆಕಾಶರಾಜ್ ಜೈನ್ ಆರು ಪೂರ ನೆಟ್ಟು ಮಸ್ತ್ ಮುಂಚೆ ನೆಟ್ಟು ಅಂತದ್ದು ನಮಗೆ ಬೆಲೆ ಬಂದದ್ದು. ಆಕಾಶರಾಜ್ ಜೈನ್ ಊರ ಮಸ್ತ್ ಕೆಲಸ ಬಂದ ಬೈಂದೂರು ಅರ್ನ ಊರು ಬೈಂದೂರು ಮತ್ತು ನಾವು ಊರುದೇ ಕೆಲಸ ಬಂದ ಕುಡಂಜಿತ್ತೆ ಯಾನ್ ಏಪಲ ಏನು ನಮ್ಮ ಸಮಸ್ಯೆ వెళ్ళిపోండి ಸ್ವಾಭಿಮಾನದ ಕೊರತೆ ಉಂಡು ಸತ್ಯ. ನಂಗೆ ತುಳು ಭಾಷೆ ನೋಡ ಒಂಚೂರು ಚಲ್ಲಂದಿ ಕೆಲವರು ಇನ್ನಿಕ್ಲೇನು ನಕಲು ಲೇರು ಇನ್ನಿಕ್ಲ ಬೇಜಾರದ ಸಂಗತಿ ಬಂಡ ನಮ್ಮ ಸಂಸ್ಕೃತಿ ಬಂಡ ದಾಲ ಇದೇ ದೇಶದ ಬಾರಿ ನಂಗೆ ಖುಷಿ ಆಗ್ಬಂಡ ಅಂದು ಮುಂದೇನು ಎಂಚ ಈ ಸ್ವಾಭಿಮಾನ ಹುಟ್ಟವನ ಅಂಚಿತ್ತಿನ ಕೆಲಸ ಆ ತಂಚಿತ್ತಿನ ಕೆಲಸ ಒಂದು ಪಂಡ ಇನ್ನಿ ಕೋಡಿಡ್ದು ಆಯ್ನ ದುಂಬುಡ್ದೆ ಪಂಡ ಅವು ಆದ ಹೊಡೆತಂಡೆ ಎಂಕ್ಲ ಬದಿರಿಗಡೆ ತುಳುವೇರ ಆಯ್ನ ಮಲ್ಪರ ಕಾರಣ ಅಲ್ಲವಿ ಪಂಡ ಒಡೆಮುಟ್ಟವನ ನಮ್ಮ ಪೊರ್ಲದೊಂಜಿ ಜಾಗಂತವರೆ ಇದೇ ದೇಶ ಪೋಡುಂದಿ ನಮ್ಮ ತುಳುನ ದೇಶದ ಜಾಗ ಉಂಟು ಐಡೆಂಟಿಟಿ ಕೊರತೆ ಇರ್ತಂಡೆ ಅವು ಐಕ್ಯ ಪಂಡ ನಮ್ಮ ಜಾತಿ ಇತ ಎನ್ನ ಕಡೆ ಪಂಡೆ DNA ಒಂದು ವಿಷಯ ಇತ್ತು ಎನ್ನ ಜಾತಿನ ಯಾನ್ ಅತ್ತಂದು ಪನ್ಪುನವು ಅವು ఆయన కులదేవರಿಗೆ మన్పున అపమాన కులదేవరే పండ ఆయన DNA పండ ఆ జాతి ఇడుపుండవు ಗೊತ್ತಂಡತಿ ಐದವರ ಈ ಜಾತಿ ಪದ್ಧತಿ ಬೊರ್ಚಿಂದು ಪನ್ಪುನವು ಎಂಕ್ಲ ಪೂರ ಬೇತೆ ಜಾತಿ ಅದನ್ನ ಎಣ್ಣ ಜಾತಿ ಎಲ್ಲಿಯ ಒಂದು ಅಂಚ ಇದು ಎಣ್ಣ ಜಾತಿಯಿಂದ ಪನ್ಪುನಾಗ್ಲಿ ಕೆಲವು ಜನಾಂಗಗಳು ಮಾತ್ರ ಉಪ್ಪುನು ಒಂದು ನಮ್ಮ ಬಂಟರ್ನಕ್ಲು ಅಂತ ಬಾಕಿದ ಜಾತಿದಾಗಲಿ ಕೆಲವರ ಎಂಕ್ಲಿನ ಜಾತಿಯಿಂದ ಪನ್ನೇರ ಹಿಂಜರಿಯುವರು ನಿಜವತ್ತನ ಆ ಹಿಂಜರಿಕೆನೆ ಅಕ್ಲಿನ ಕುಲದೇವರಿಗೆ ಮನ್ಪುನ ಅಪಮಾನವು ಖಂಡಿತ ವಾ ಜಾತಿಲ ಎಲ್ಲಿ ಸಾಧ್ಯ ಅಜ್ಜಿ ಪಂಡ ಅಕ್ಲಿಗೆ ಅವು ಪನ್ಪುನ DNA ಅಕ್ಲ ಅವನ ಅಕ್ಲನ ಒಂಜಿ ಜಾತಿದ ಒಂಜಿ ಪುದರ್ ಅದನ್ನ ಇನ್ನು ವ್ಯತ್ಯಾಸವಾದ ಲೆಪ್ಪುನು ಅಪ್ಪಣ್ಣ ಅಕ್ಲನ ಹಿರಿಯಕ್ಲಿಗೆ ಏತು ಬೇನೆ ಒಂದು ಅಕ್ಲ ಮಲ್ತನ ತಪ್ಪು ಒಂದತ್ತ ಇನ್ನ ಅರ್ಥ ಆಪೂಜಿ ಪಂಡ ಇಂದೇನೆ ನಮ್ಮ ಅರ್ಥ ಮಾಡ್ತಾನೆ ನೋಡು ಪಂಡ ಈ ಒಂಜಿ ವಿಷಯಡು ಜನಕ್ಲಿಡ ಭಿನ್ನ ಭಿನ್ನ ಅಭಿಪ್ರಾಯಗಳು ಬರ್ತದೆ ಲಾಸ್ಟಿಗೆ ಆತು ಪಂಡ ಇಂದೇನ ಮೂಲ ತೇರಿಯಂಡ ತುಳು ಭಾಷೆದ ಮೂಲ ತೇರಿಯಂಡ ನಂಗೆ ಅವು ಏತ ಅಭಿಮಾನ ತೋಜುಂಡು ಪಂಡ ಗೊತ್ತು ಜನ ಎದುರು ಇಂಚ ಬರ ಹಾಪುಂಡು ಏರೋ ಪಕ್ಕಡೆ ಇತ್ತವರಿಗೆ ಬೊರ್ಚಂದ ಪಂಡೆ ಅಂತ ಅನ್ಕ ಅವು ఆయన ಭಾವನೆ ಬೇರ್ಚಂಡು ನಾಡ ಆ ಶಬ್ದದ ಅರ್ಥ ಅಂಚ ಅದು ಪೂಜೆವು ಅದಕ್ಕೆ ಬೇತೇನೆ ಒಪ್ಪುಂಡು ಅರ್ಥ ಪಂಡ ಪನ್ಪುನಾಗ ಮೋನ ತಿರ್ಗದ ಮಲ್ಲ ಪಣ್ಣೊಳಿ ಗೊತ್ತಂಡತಿ ಗಡ್ಡೆಂದ್ಲ ಪಣ್ಣೊಳಿ ಒಂದು ಹಾಳಂದ್ಲ ಪಣ್ಣೊಳಿ ಅಂಚನೆ ನಾನು 100ನೇ ವರ್ಷದ ಕೈತಲ್ ಬರೋದುಂಡು 2028 100 ವರ್ಷ ಆವೊಂದುಂಡು ಆನಿ ಎಂಕ್ಲೆ ಉಡುಪಿಡೆ ಪಂಡ ಉಡುಪಿ ನೆನತು ಉಡುಪಿ ಜಿಲ್ಲೆಡೆ ನಂಗೆ ಒಂದೇನ ಒಂಜಿ ಮಲ್ಲ ರೀತಿದ ಸಮ್ಮೇಳನ ತುಳುವ ಮಹಾಸಭೆ ವಿಶ್ವ ತುಳುವ ಮಹಾಸಭೆ ಅಂತ ಮನ್ಪುನ ಒಂಜಿ ಲೇಸ್ ಮಲ್ಪೊಡುಂದು ನಮ್ಮ ನಿಜವಾದ ಇನ್ನೊಂಜಿ ಬೇಸ್ ವರ್ಕ್ ಇತ್ತೆ ಆವೊಂದುಂಡು ಇತ್ತೆ 2 ವರ್ಷ ಉಂಡು ಇತ್ತೆ ಇಂದು 2026 27 28 ಸೆಪ್ಟೆಂಬರ್ 23 ಖಂಡಿತವಾದ್ಲ ಉಡುಪಿಡು ಈ ಒಂಜಿ ಮಲ್ಲ ಕಾರ್ಯಕ್ರಮ ಮಲ್ಪೊಡುಂದುಂಡು ವಿಶ್ವ ತುಳು ಸಮ್ಮೇಳನದಲ್ಲಿ ವಿಶ್ವ ತುಳುವ ಮಹಾಸಭೆ ಇಡೀ ವಿಶ್ವದ್ದು ಜನಕ್ಕೆ ಬರೋಡು ಅಪ್ಪ ಇಡೀ ವಿಶ್ವಡು ತುಳುವ ಮಹಾಸಭೆ ಉಪ್ಪೋಡು ಎಂಕ್ಲ ಉದ್ದೇಶ ಅತ್ತೆ ವಿಶ್ವ ಪ್ರತಿ ಜಾಗೆಡ್ಲ ಪ್ರತಿ ರಾಷ್ಟ್ರ ಎಡ್ಲ ವಿಶ್ವ ತುಳು 7 ಮಂದಿ ತುಳುವರು ಉಳ್ಳೇರ ಪ್ರತಿ ಅಂಡ 7 ಮಂದಿ ತುಳುವರು ಉಳ್ಳೇರ ಅವಳು ಪೂರ ಒಂಜಿ ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಒಂಜಿ ಸಮಿತಿ ಮಲ್ತದ್ದು ಅಲ್ಪರ್ದೆ ಜನಕ್ಕೆ ನೀಡಿಗೆ ಬರ್ಪವಡು ಅಕ್ಲಿಗೆ ತುಳುವ ಮಹಾಸಭೆ ಮಹತ್ವ ತಗೊಂಡು ತುಳುನಾಡದ ಮಹತ್ವ ತೆರಿಪವಡು ತುಳುನು ಅಂತಾರಾಷ್ಟ್ರೀಯ ಮಟ್ಟಡು ನಮ್ಮ ಒಂಜಿ ಸಂಸ್ಕೃತಿ ಎಂಚಿನುಂಡು ನಮ್ಮ ಒಂಜಿ ನಿಲ ಬಿಲ ಎಂಚಿನುಂಡು ಇಂದಿನ ತೋಜ್ಪಾದ ಕೊರೋಡು ಪಂಡ ಇಡೀ ಜಗತ್ತಿಗೆ ಮಾದರಿ ಆಯಿನ ಒಂಜಿ ಸಂಸ್ಕೃತಿ ಅವು ತುಳು ಸಂಸ್ಕೃತಿ ಇಂಚಿತನ ಸಂಸ್ಕೃತಿ ಬುಕ್ಕೊಂಜಿ ಖಂಡಿತ ಅದೆಲ್ಲ ಹೆಚ್ಚು ಅಪ್ಪ ಆತ್ ವಿಶೇಷ ಇತ್ತಿನ ಸಂಸ್ಕೃತಿ ಇಡೀ ಪ್ರಪಂಚಕ್ಕೂ ಪೋಡವು ಆಯ್ನ ಮಹತ್ವ ಇಡೀ ಪ್ರಪಂಚವು ಗೊತ್ತಾವಡು ಅಂಚಿತ್ತನ ಒಂಜಿ ಕೆಲಸವನ್ನು ತುಳುವ ಮಹಾಸಭೆ ಹಿಡಿದು ಮಲ್ಪೊಡು ಎಂಕ್ಲಿನ ಉದ್ದೇಶ ಇನ್ನು ತುಳು ತವೇತೋ ನಲಿಕೆಲು ಅಲಿಯಾಂತರ ಅದನ್ನು ಅಂದು ಖಾಲಿ ಹೊಲ ಒಂಜಿ ಎಂದಟ್ಟು ವೇದಿಕೆಡು ಬರೋ ಅಂದೆ ನಿಜ ನೆಟ್ಟಿಂಜಿ ಅವೇನು ಬರೋರಿ ಪೋನ ಖಂಡಿತ ಅವು ಪಂಡ ನಮ್ಮ ಎಂಕ್ಲೆ ಐತವ ಮಸ್ತ್ ಪಂಡ ತೆನಕಾಯಿ ತುಳುನಾಡದ ನಳಿಕೆಲು ಎಂಕ್ಲೆ ಮಸ್ತ್ ಕೆಲ ಕಾರ್ಯಕ್ರಮ ಇಂಕು ಮುರಣಿ ಮಸ್ತ್ ಖುಷಿ ಆಯ್ನ ಪಂಡ ತುಳುವೇಶ್ವರದ ಅಷ್ಟಮಂಗಲ ಪ್ರಶ್ನೆ ಇಡು ಕಂಗಿಲೊಂದು ಪನ್ಪುನ ನೃತ್ಯ ದ ಮುಖಾಂತರ ಒಂಜಿ ರೋಗನು ಗುಣ ಮಲ್ತೊಂದು ಇತ್ತೇರಿಂದ ಪನ್ಪುನ ಒಂಜಿ ವಿಷಯ ತುಣಗ ಪಂಡ ಅಲ್ಪ ಮೇರೇರಿಂದ ಪನ್ಪುನ ಜನಾಂಗದಾಗ್ಲಿ ಅಲ್ಪ ಒಂಜಿ ಈ ಕಂಗಿಲು ನೃತ್ಯ ಮಲ್ತದು ಐಕೊಂಜಿ ಮರ್ದ ಪಂಡ ಅಲ್ಪ ಇಡೀ ವಿಶೇಷ ಆ ದೇವಸ್ಥಾನಕ್ಕೂ ವಿಶೇಷವಾಯಿನ ನೃತ್ಯ ಪಂಡ ಕಂಗಿಲು ಅಪ್ಪ ನಮ್ಮ ಜನಪದ ನಲಿಕೆಯಲ್ಲಿ ಊರು ಹೆಂಚಿನವು ಅಪ್ಪ ನಮ್ಮ ಇನ್ನು ಏನೋ ಒಂಜಿ ಮಲ್ಪೇರು ಅದನ್ನ ಒಂಜಿ ಇಂಚ ಜಾತಿದಾಗ್ಲಿ ಮಲ್ಪೇರು ಮಾಡೋದು ನಮ್ಮ ಇನ್ನು ಒಂಜಿ ಚಲ್ಲು ಮಲ್ತೊಂದುಲ್ಲ ನಿಜವಾದ ಇತ್ತೆ ನೀವು ಕೋಡೆಲ್ಲ ಒಂಜಿ ಜನ ಒಂಜಿ ಈ
ನಮ್ಮ ಆಟಿಕಳಂಜ ಏರುಂದು ಪಂಡ ಆಟಿಕಳಂಜನ ವಿಷಯ ಬರ್ಕೊಂಡು ಆ ವಿಷಯ ನಮ್ಮ ಬಲಿ ಚಕ್ರವರ್ತಿ ಆಟಿಕಳಂಜ ಬರ್ಕೊಂಡು ಅನ್ಕೊಂಡ ಸಂಗತಿಲ್ಲ ಬರ್ಕೊಂಡು ಇತ್ತು ಆಟಿಕಳಂಜನ ಪಂಡ ఆయన ಪಾಡ್ತಾನೆ ಏರಿಯಲ್ಲ ಗೊತ್ತುಜಿ ಒಂತ ಗೊಬ್ಬರ ಬಡದು ಬಂಜಿದೆ ಗತಿ ಹೊಟ್ಟೆ ಆ ಪಾಡ್ದನ ಪನ್ಪೇರತ್ತಂದೆ ಮಸ್ತ್ ಪ್ರಾರ್ಥನೆ ಉಂಡಿಗೆ ಈಗ ಪೂರ ಪಂಡ ಇಂದೇನು ಪೂರ ಅಪ್ಪೆ ಬೆರ್ಮೇರು ಅಮ್ಮೆ ಬೆರ್ಮೇರು ನಿಜನ ಮಾಯಾಂದಾಳಿಂದ ಬರ್ಪುಣೆಂಚ ಬೆತೆ ಉಪ್ಪರೆ ಯಾವು ಅಂದ್ ವಿಶೇಷ ಉಂಡು ಅವು ಈ ಏಕಾಣು ಜೀವಿ ಹಿಡ್ದು ಭೂಮಿ ಉಂಡಾಣದು ಪನ್ಪುಣ ಪಾಡ್ದನೆಲ್ಲ ನೆಟ್ಟು ಉಂಡಿಗೆ ನಮ್ಮ ತುಂಡ ಬಾಕಿ ಒಡತ್ನ ಒಂಜಿ ಜನ ಬರ್ಪೇರು ನೆಕ್ಸ್ಟ್ ನಮ್ಮ ಆರೇನು ಕುಲ್ಲಾಗ ಖಂಡಿತ ಪಂಡ ವಿಷಯಕ್ಕೆ ರೋಮಾಂಚನ ಹಾಕೊಂಡು ಪಂಡ ಒಂದು ಪೂರ ವೈಜ್ಞಾನಿಕವಾದ ಸತ್ಯವಾಯಿನ ವಿಷಯಗಳು ಪೂರ ಖಂಡಿತ ಖಂಡಿತ ಅಂಚನೆ ಒಂಜಾತು ಪರಂಪರೆಲು ಅಯ್ನು ಒರಿಪೋಡುಂದಂಡ ಆತು ಸುಲಭ ಜಿನಿತ ಕಾಲೋಡು ಅದಕ್ಕೆ ಜನಕ್ಕೂ ತಯಾರಾಪೇರ ತಯಾರೆಂಚ ಮಲ್ಪು ಅತ್ತೊಂದು ಅವರ್ ಆಕ್ಲೆಗ್ ಪಂಡ ಜನಕ್ಲಿನ ಮಸ್ತ್ ಬರೋಂದುಳ್ಳೇರು ಪಂಡ ಎಂಕ್ಲೆಗ್ ಪೋಡಿಗೆ ಒಂದಿತ್ತೇನೆ ದುಂಬು ಶುರು ಅನ್ಪುನಾಗ ಎಂಚ ಮಲ್ಪೊಲಿ ಇಂದು ಪಂಡ ಇನ್ನೀ ಒಂಜಿ ಧೈರ್ಯವಾಯ್ದೇನು ಮಸ್ತ್ ಪಂಡ ಮಾಂತೆಲ್ಲ ಎಂಕ್ಲು ನಮ್ಮ ಉಲ್ಲ ಇತ್ತ ಬೆಂಗಳೂರು ಡಾಂಡ ಇತ್ತ ಬೆಂಗಳೂರುಡೆಲ್ಲ ಒಂಜಿ ಅಲಯನ್ಸ್ ಯೂನಿವರ್ಸಿಟಿ ಇದಕ್ಲು ಪಂಡ ಅಲಯನ್ಸ್ ಯೂನಿವರ್ಸಿಟಿ ತುಳುತ ಬಗ್ಗೆ ಆಕ್ಲೆಗ್ ಒಂಜಿ ಇಂಚಿಪ್ಪ ಒಂಜಿ ನಮ್ಮ ಡಾಕ್ಟರ್ ಎಂ ಶ್ರೀಧರ್ ಆಡಿಗೆ ಬೋದಿತ್ತೀರ ಅಪ್ಪ ಇಡ್ತು ತುಳುತ ಬಗ್ಗೆ ಅವೇರ್ನೆಸ್ ಅಂಡ್ ಅಲ್ಪ ಅದ ಮೈನ್ ಒಂಜಿ ಐನ ಆಫೀಸರ್ ನಮ್ಮ ಬ್ರಹ್ಮ ಅವರದ ಒಂಜಿ ಪೊಂಜವು ಸುರೇಖ ಅಂದ್ ಪಂಡ ಸುರೇಖ ಶೆಟ್ಟಿ ಪಂಡದು ಆರೆಗ್ ಈ ತುಳುತ ಬಗ್ಗೆ ಬಾರಿ ಖುಷಿ ಅಂಡ್ ಎಂಕ್ಲ ನಾಲ್ ಅಲ್ಪ ರಡ್ಡು ಸರ್ಟಿಫಿಕೇಟ್ ಕೋರ್ಸ್ ಮಲ್ಪ ಅಂದ್ ಪಂತೇರು ಒಂಜಿ ತುಳುನಾಡದ ಕಳರಿ ಸರ್ಟಿಫಿಕೇಟ್ ಕೋರ್ಸ್ ಒಂಜಿ ತುಳು ಲಿಪಿ ಸರ್ಟಿಫಿಕೇಟ್ ಕೋರ್ಸ್ ರಡ್ಡು ಅಕ್ಲು ಮಲ್ತೊಂದುಳ್ಳೇರು ಸರ್ಟಿಫಿಕೇಟ್ ಕೋರ್ಸ್ ಡಿಪ್ಲೊಮಾ ಕೋರ್ಸ್ ಕಳರಿ ಡಿಪ್ಲೊಮಾ ಕೋರ್ಸ್ ಒಂಜಿ ತುಳು ಡಿಪ್ಲೊಮಾ ಕೋರ್ಸ್ ತುಳು ಅಧ್ಯಯನಕ್ಕೆ ಪಡೈತನ ಪೂರ್ಣ ಸಪೋರ್ಟ್ ಮಲ್ಪ ಅಂದ್ ಅಕ್ಲು ಪಂತೇರು ಪಣ್ಣಗ ಎಂಕ್ಲದ ಎಂಕ್ಲು ಬಾರಿ ಖುಷಿ ಅಂಡ್ ಆಯ್ತು ಅಲ್ಪ ಐಕ್ ಪಡದು ಈ ವರ್ಷ ಬೆಂಗಳೂರಲ್ಲಿ ಬೇತೆ ಬೇತೆ ಸಂಘಟನೆ ಉಂಟು ತುಳುವೆರಂಕುಲು ನಮ್ಮ ಬೇತೆ ಬೇತೆ ಉಂಟು ಅದಕ್ಕೆ ಅಲಯನ್ಸ್ ಯೂನಿವರ್ಸಿಟಿ ಆಣೆಕಲ್ಲು ನಾನು ಅಲಯನ್ಸ್ ಯೂನಿವರ್ಸಿಟಿ ಎಲ್ಲಂಜಿ ಒಂಜಿ ಬೆಮ್ಮೇರು ಬುಕ್ ಲೆಕ್ಕೆಸಿರಿ ಮನೆ ಪೊಯ್ ಸರ್ತಿ ನಮ್ಮ ಕಟೀಲ್ಡ್ ಮಲ್ತಿದ್ದ ಈ ಸರ್ತಿ ನಮ್ಮ ಅಲ್ಪ ಬೆಮ್ಮೇರು ಬುಕ್ ಲೆಕ್ಕೆಸಿರಿ ಮನ್ಪುನ ಒಂಜಿ ಪ್ರಾಜೆಕ್ಟ್ ಆ ಒಂಜಿ ಕಾರ್ಯಕ್ರಮ ಅಲ್ಪ ಮಲ್ತಂದುಳ್ಳ ತುಳುವ ಮಹಾಸಭೆ ಬೆಂಗಳೂರು ಎಂಚ ನಡಪುಂಡು ಕಾರ್ಯಕ್ರಮ ರಡ್ಡು ದಿನದ ಜನವರಿ 9 10 ತಾರೀಕಿಗೂ ಕಾರ್ಯಕ್ರಮ ರಡ್ಡು ದಿನದ ವಿಚಾರಗೋಷ್ಠಿ ಸೆಮಿನಾರ್ ವಿಚಾರ ಸಂಕೀರ್ಣ ಮನ್ಪುಂಡು ನಮ್ಗೆ ಬೇತೆ ಬೇತೆ ಈತ ಜಾಗ ಹಿಡಿದು ಬರೋ ಜನಕ್ಲೂರ ಬರ್ಪೇರು ಇನ್ವೈಟ್ ಮಲ್ತದ ಕೆಲವರು ಬತ್ತ ಪ್ರೆಸೆಂಟ್ ಮಲ್ಪೇರು ಆನಿ ಇಂದೆನ್ನ ಕೀನೋಟ್ ಭಾಷಣ ಡಾಕ್ಟರ್ ಗಣೇಶ ಮೀನ್ ಸಂಕಮರ್ ಆರು ಮಲ್ತೊಂದುಳ್ಳೇರು ಬುಕ್ ಡಾಕ್ಟರ್ ವೈ ಎನ್ ಶೆಟ್ರು ಉಳ್ಳೇರು ಬುಕ್ ಲಕ್ಷ್ಮೀಜಿ ಪ್ರಸಾದ್ ಬಿ ಎಸ್ ಶಿವಕುಮಾರ್ ಒಂದು ಕುಪ್ಪಂ ಯೂನಿವರ್ಸಿಟಿ ಹಿಡ್ದು ಬುಕ್ ಧರ್ಮಪಾಲ್ ಯುದ್ದೇವಾಡಿಗೆ ಮುಂಬೈ ಹಿಡ್ದು ಬುಕ್ ಮಾತ ತುಳುವ ಮಹಾಸಭೆತ ಸಂಚಾಲಕರ್ನಕ್ಕೆಲ್ಲ ಹೆಚ್ಚಿನ ಮುಂಬೈ ಹಿಡ್ದು ಪೂರ ಮುಂಬೈ ಸಂಚಾಲಕ ರತ್ನಾಕರ್ ಶೆಟ್ರು ಜಯಪ್ರಕಾಶ್ ಪೂಜಾರಿ ಅಕ್ಲು ಪೂರ ಇನ್ನಕ್ಕೆ ಪಾಲ್ಪಡೆ ಒಂದುಳ್ಳೇರು ಬುಕ್ ಪುರುಷೋತ್ತಮ ಬಳ್ಳಿಯರು ಪಂಡ ಇಂದ ಒಂಜಿ ಗೈಡೆನ್ಸ್ ಎಂಚ ಮಲ್ಪಡು ಪಂಡ ಆರು ಬೆಮ್ಮೇರು ಬುಕ್ ಲೆಕ್ಕೆಸಿನ ಬಗ್ಗೆ ಮಸ್ತ್ ಅಧ್ಯಯನ ಮಲ್ತೊಂದು ಪುನರ್ ಆರು ಮಲ್ಲೇರು ಬುಕ್ ಜನಾರ್ದನ ಭಟ್ ಡಾಕ್ಟರ್ ಜನಾರ್ದನ ಭಟ್ ಆರು ಬರೊಂದುಳ್ಳೇರು ಬುಕ್ ನಿರಂಜನ್ ರೈ ಉಪ್ಪಿನಂಗಡಿ ಬುಕ್ ಲಕ್ಷ್ಮೀಜಿ ಪ್ರಸಾದ್ ಡಾಕ್ಟರ್ ಮಂಜುಳಾ ಪಿ ಕಾಸರಗೋಡು ಬರೊಂದುಳ್ಳೇರು ಡಾಕ್ಟರ್ ಮಾಧವ ಎಂ ಕೆ ಕಿಶೋರ್ ಕುಮಾರ್ ರೈ ಶೇಣಿ ಬುಕ್ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿ ಬುಕ್ ಅರವಿಂದ ಬೆಳ್ಚಾಡಿಯರು ಪೂರ ವಿಷಯಗಳನ್ನು ಪ್ರಸ್ತಾಪನೆ ಮಲ್ಪೆರೊಳ್ಳೇರು ಬುಕ್ ಶ್ರೀಕಾಂತ್ ಶೆಟ್ಟಿ ನಮ್ಮ ಕಾರ್ಕಳದ ಆರು ಸಮಾರೋಪ ಭಾಷಣ ಉಳ್ಳೇರು ಸಂಪೂರ್ಣ ಅಧ್ಯಕ್ಷ ಸರ್ವೋತ್ತಮ ಶೆಟ್ಟಿ ಅಬುದಾಬಿ ಆರು ಮಲ್ತಂದುಳ್ಳೇರು ಕಾರ್ಯಕ್ರಮ ಪೂರ್ಣ ನಿರ್ವಹಣೆ ನಾವಿನನ್ನೇ ಮಲ್ತಂದುಳ್ಳೇರು ಪೂರ್ಣವಾಗಿ ಇನ್ನೊಂದು ಕಾರ್ಯಕ್ರಮದ ನಿರ್ವಹಣೆ ಅಂಚ ಬೇತೆ ಬೇತೆ ಕೋಡಿಡ್ದು ಒಂದು ಪ್ರಬಂಧ ಮಂಡಿಸ ಉಣ್ಣಾಕ್ಲು ಮಸ್ತ್ ಜನ ಉಳ್ಳೇರು ಕುಡ್ಲಾಡ್ದು ಮಸ್ತ್ ಜನ ಆ ಒಂಜಿ ಲೇಸಿಗೆ ಬರೊಂದುಳ್ಳೇರು ಮಸ್ತ್ ಜನ ಇತ್ತೇನೆ ಬಸ್ ಪೂರ ಬೂಕು ಮಲ್ಪನದಲ್ಲ ಆಲೋಚನೆ ಖಂಡಿತ ಎಂಕ್ಲ ಪೂರ ಇನ್ನ ಶೇಖರಣೆ ಮಲ್ತದೆ ಇಂಥ ಬಗ್ಗೆ ಪ್ರತ್ಯೇಕವಾಗಿ ಒಂಜಿ ಪುಸ್ತಕ ಬೆಮ್ಮೇರು ಬುಕ್ಕ ಲೆಕ್ಕೆ ಸೀರಿಂದ ಪನ್ಕೊಂಡು ನಮ್ಮ ಮೂಲ ಆರಾಧನೆ ಏನು ಪಂಡ ಅವು ನಮ್ಮ DNA ಅಂತ ಅವು ಐಟ್ ಪಂಡ ಐನು ಏರು ನಂಬುಜೇರ ಹಾಗೆ ಖಂಡಿತವಾದಿಲ್ಲ ಒಂಜಿ ಪೂರ್ಣ ಮೋಕ್ಷ ಅಂತ ತಿಕ್ಕುಜಿ ತುಳುನಾಡು ಖಂಡಿತವಾದ ಅಪ್ಪ ಲೆಕ್ಕೆ ಸೀರಿಲ್ಲ ಬೆಮ್ಮೇರ್ಲ ಐನ ಬಗ್ಗೆ ಆಳವಾಯಿನ ಅಧ್ಯಯನ ಖಂಡಿತವಾದ್ಲ ಬೋಡು ಅಪ್ಪಗ ಐನ ಬಗ್ಗೆ ನಮ್ಮ ತೆರಿಯ ನೋಡಿ ಪ್ರತಿಯೊರಿಗೆಲ್ಲ ತೆರಿಯ ನೋಡು ಅವು ಬಜ್ಜಿ ಇಂಚ ಒಂಜಿ ಮೂಢನಂಬಿಕೆದ ಆರಾಧನೆ ಆತ ನಿಖಿಲ್ ಪೂಜೆ ಮಾಡ್ಕೊಡು ನಾಲೆಜ್ ಐಕ್ ಯಾಮನ್ಪುಣೆ ಐಕ್ ಗೌರವ ನಂಬಿಕೆ ಗೌರವ ಕೊರೋಡು ಐಕ್ ಪಂಡ ಎನ್ನ ಹಿರಿಯಾಕ ಎನ್ನ ಭೂತ ಎನ್ನ ಪಂಡ ಮಾತ ದೇವಸ್ಥಾನ ನೋಡ್ಲ ಒಂಜಿ ಕಣ್ಣಿ ಮೂಲೆಡು ಒಂಜಿ ಭೂತ ಅಂದು ಉಂಡು ಭೂತ ತರ ಅಂದು ಪೂ ತರ ಅಂದು ಮನ್ಪೇರು ಆಕ್ಚುಲಿ ಕಳರಿ ಡೈನ್
ಪೂತರ ಅಂದು ಪೂತರ ಅಂಡ ಭೂತ ತರ ಅಂದು ಭೂತದ ತರ ಅಂದು ಪಂಡ ನಿಜವಾದ ಕಳರೆಡ್ಡಿ ನಮಸ್ಕಾರ ಅನ್ಕೊಂಡು ಶುರು ಆ ಮೂಲೆ ಪಂಡ ನಮ್ಮ ಭೂತ ನಮ್ಮ ಹಿರಿಯ ಹಾಕಲಿ ನಮ್ಮ ಪೂರ್ವಜರು ನಮ್ಮ ಉಪ್ಪುನ ಜನಕ್ಕೆಲ್ಲ ಅವಳು ಅವು ಇನ್ನಿಲ ಮಾತ ದೇವಸ್ಥಾನ 7 ಕಲ್ಲು ಒಂಜಿ ಒಂದು ತೋಟಲು ಒರಂಬ ಕಲ್ಲಿತ್ತೇನೆ ಒಂಜಿ ತರ ತೋಜೋಳಿ ಮಾತ ದೇವಸ್ಥಾನ ಹೆಚ್ಚಿನ ದೇವಸ್ಥಾನ ಉಪ್ಪುಂಡು ಪಂಡ ಒಂದು ನಮ್ಮ ಮೂಲ ಇದೇನು ನಮ್ಮ ಕಲ್ಪದ ಕೊರ್ಪುನ ಕೆಲಸ ಖಂಡಿತ ಮಾತ್ರ ಆವಡು ಜನಕಲಿಗೆ ಎತ್ತೋಡು ಒಂದು ಎತ್ತಿಜಿನ ದಾದ ಪುಂಡ ನಂಗೆ ಒಂಜಿ ಧರ್ಮ ಉಪ್ಪುಜಿ ಇದು ನಮ್ಮ ಮಾತ ಧರ್ಮದ ನೆರ್ಪ ಇದು ಕೆಲವರ ಒಂದು ಬಟರ್ನಾಗ್ಲಿ ನೆರ್ಪ ಆತಿಂದ ಬ್ಯಾರ್ಲೆ ನೆರ್ಪ ಮೇಗ್ಲೇನು ಕ್ರಿಶ್ಚಿಯನ್ದಾಗ್ಲಿ ನೆರ್ಪ ಮೆಕ್ಲಿ ಪೂರೆಗೆ ಒಂದು ಮೆಕ್ಲಿ ಇವರು ಧರ್ಮ ಉಂಡು ಮೆಕ್ಲಿ ಒಂಜಿ ಧರ್ಮ ಫಾಲೋ ಅಂತ ಒಂದು ಒಳ್ಳೆಯರು ಅಣ್ಣ ನಮಕ್ ವಾ ಧರ್ಮ ಎಲ್ಲ ಇಜ್ಜಂದೆ ಒಂದು ಒಯ್ಯಿನ ಪತ್ತುನೆ ಅಂದು ಗೊತ್ತುಜಿ ಅಣ್ಣ ಧರ್ಮನು ಒವ್ವಾಣ್ಣ ಬೇತೆ ಧರ್ಮ ನೆರ್ಪುನ ಹಾಕ್ಲ ಅಧರ್ಮೀಲ ಹಾಪಿರು ಅಪ್ಪ ನಿಜವಾದ ಪಂಡ ನಮ್ಮ ಇನ್ನು ತೆರಿಯೊಂದೆ ನಮ್ಮ ಅಧರ್ಮೀಲ ಒಂದುಲ್ಲ ಇನಿ ಪಂಡ ನಮ್ಮ ಇನ್ನು ನಮ್ಮ ತೆರ್ತಿ ನಮ್ಮ ದಾದ ಅಂತ ಇರ್ತಿಜ ಪೊಕ್ಕಡೆ ಒರಿಯನ ಬಗ್ಗೆ ನಮ್ಮ ಒಂದು ಮಲ್ಪುಣ ಅಟ್ಯಾಕ್ ಮಲ್ಪುಣ ಆಯನ ಬಗ್ಗೆ ಆ ಧರ್ಮದ ಬಗ್ಗೆ ದಾದ ಅಂದ್ಲೇ ನಂಗೆ ಗೊತ್ತುಜಿ ನಮ್ಮ ತೆರಿಯ ನೋಡು ಅಂದ ಇತ್ತೆ ನಮ್ಮ ಒಟ್ಟಿಗೆ ಪ್ರಾಣಿಯರ್ನ ಒಟ್ಟಿಗೆ ಒಟ್ಟಿಗೆ ಪಂಡ ಅಕ್ಲ ಒಂದು ಧರ್ಮ ಆಚರಣೆ ಮಲ್ತಂದು ಒಳ್ಳೆಯರು ಅಲ್ವ ಆಚರಣೆ ಅವು ಐಕ್ ವಿರುದ್ಧ ಅಂಡ ಅಕ್ಲೆಗೆ ಅಕ್ಲ ಅಧರ್ಮೀಲ ಹಾಪಿರ ಬ್ರಾಹ್ಮಣ್ಯರ್ನ ಹಾಕ್ಲಿ ಐಕೆ ವಿರುದ್ಧ ಮಲ್ತೀರ ದಾಣೆ ಹಾಕೊಂಡು ಅಕ್ಲ ಅಧರ್ಮಿಲ್ಲ ಹಾಕ್ಯಾರ ಅಕ್ಲ ಆಯ್ರ ತಯಾರೊಳ್ಳ್ಯಾರ ಅಣ್ಣ ನಮ್ಮದ ಅನ್ಕೊಂಡು ಅಕ್ಲೇನು ಬಲವಂತವಾದ ಇಂಚಿಗೆ ಚೇಂಜ್ ಮಲ್ಪಾರ ನಮ್ಮದು ಪಣ ಇಂಚಿಗೆ ಮಲ್ಪಾರ ಅಕ್ಲೆ ತಯಾರು ಪೂಜೆರು ಅಣ್ಣ ನಮ್ಮ ಇನ್ನು ಪತ್ತೊಂಡ್ರೆ ನಂಗೆ ಗೊತ್ತುಜಿ ಐನು ಬಿಟ್ರೆಲ್ಲ ಆತಿ ಜೀವನ ಪುಣಂಜಿ ಗೊಂದಲಡು ನಮ್ಮಲ್ಲ ಐದವ್ರೆ ನಮ್ಮ ಸಿಂಪಲ್ ಆಯ್ನ ಆರಾಧನೆ ಪೂನ ನಮ್ಗೆ ಮಸ್ತ್ ಖರ್ಚು ಮಾಡ್ತಿದ್ದ ಅತ್ತಿಂದ ಮಂತ್ರ ಘೋಷದ ಆಲಜಿ ಬಜ್ಜಿ ಉಸುಲುಡು ನಮ್ಮ ಧರ್ಮವನ್ನು ನಾವು ಉಸುಲು ಪ್ರಾರ್ಥನೆ ಇಡು ಬಜ್ಜಿ ಪ್ರಾರ್ಥನೆ ಇಡು ಅವು ಉದಾಹರಣೆ ಬಂಡ ಮುರಣಿ ತುಳುವೇಶ್ವರ ದೇವಸ್ಥಾನ ಪಂಡೀರು ನಿಕ್ಲು ಬೇತೆ ಪೂಜೆ ಹೋಲ ಮಲ್ಪೋರ್ಜಿ ಪ್ರಾರ್ಥನೆ ಮಾತ್ರ ಬೋಡ ಇನ್ನೆಂದು ಪಂಡ ಎತ್ತು ಪೊರ್ಲುಡೆ ಪಂಡೀರ ಇನ್ ಅಷ್ಟಮಂಗಳೋಡು ನಿಕ್ಲು ಪ್ರಾರ್ಥನೆ ಮಾತ್ರ ಮುಲ್ಪ ಪ್ರಾರ್ಥನೆನೇ ಮುಖ್ಯ ಪತ್ತಪ್ಪೆ ಜೋಗುಲು ಪತ್ತೆ ಸಲಭು ಪತ್ತೊಂದು 10 ವಿರಲ್ನ ಶರಣು ಮಲ್ತಂಡ ಖಂಡಿತವಾದ್ಲು ಅಲ್ಪ ಫಲಿಪುಂಡು ಖಂಡಿತ ಅತ ಅಂಚಿನ ಅದು ಏತು ಅವು ತುಳುತ ಶಬ್ದ ಮಲ್ತಾರಂಡ ಆಕೆ ಪ್ರಾರ್ಥನೆನೇ ಉಂಡು ಇತ್ತಂಡಿ ಎತ್ಲ ನಮ್ಮ ಪೂರ್ವಕಾಲೋಡು ಪ್ರಾರ್ಥನೆ ಇತ್ತಂಡೆ ಪಂಡ ಈ ತರವಾಡು ಎಂದು ಪಂಡ ಬಾರಿ ಶೋಕದಿಂದ ಪತ್ತಿತ್ತಿನ ಅಲ್ಪ ಮುತ್ತು ಐಟೆ ಮುತ್ತು ಉಂಡಾಪುಂಡು ಪಾತೆರಾವು ಮುತ್ತ ಉಂಡು ಐಟೆ ಅಂದ್ ಬುಕ್ಕ ಖಂಡಿತ ಅಲ್ಲಿ ದೈವಲ ನುಡಿ ಕೊರನಗಣೈತೆ ನಂಗೆಲ್ಲ ಖುಷಿ ಆಪುಣ ಅಪ್ಪಗಣೈತೆ ಆ ನುಡಿಕ್ಕೆ ಏತು ಒಂದು ಉಂಡು ಏತು ಶಕ್ತಿ ಉಂಡು ಖಂಡಿತ ಅವಿನ ಒರಿಪನಂಚಿತ್ತಿನ ಖಂಡಿತವಾದ್ಲಾಗತ್ತೆ ಒಂದು ಈ ನಿಟ್ಟಿಡು ನನ್ನ ಬೆತೆ ಬೆತೆ ಕಟ್ಟಿಂಚಿನ ಕಾರ್ಯಕ್ರಮ ಅಂದಾಜು ಬೆತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದು ಉಲ್ಲ ಇತ್ತು ನಿರಂತರವಾದ ಪ್ರತಿ ತಿಂಗಳ ಕಳರಿ ದೆಬಂಡ ಕೆಲವೊಂದು ಕಾರ್ಯಕ್ರಮ ಶತಮಾನೋತ್ಸವ ವರ್ಷ ಅಂದ ಆಚರಣೆ ಮಲ್ಪ ನಾವು ಇಡೀ ವರ್ಷ ಬೆತೆ ಬೆತೆ ಕಾರ್ಯಕ್ರಮ ಅದು ಎಂಕ್ಲಿತ್ತೇನೆ ಶುರು ಮಲ್ತದೆ ಬೆತೆ ಬೇತೆ ಕಾಟ ಪಂಡ ಎಂತೇನು ಉದ್ದೇಶ ಅನ್ನಾಗ ಎಲ್ಲಂಜಿ 2021 ಪೂರ್ಣ ತುಳುವೇರ್ನ ವಿಶ್ವರೂಪ ತೋಜೋಡುವಂಜಿ ಪಂಡ ಇತ್ತನ ವಿಷಯ ಐಡ್ಲ ಆಪೇಡ ತುಳುವೇರು ಉಳ್ಳೇರು ಇಂದೇನು ಆಪೇಡ ತುಳುವೇರ್ನ ಆಚಾರ ವಿಚಾರಗಳು ಉಂಡು ಅವೊಂಜಿ ಸನಾತನವಾಯಿನ ನಮ್ಮ ಅಪ್ಪೆ ಕಟ್ಟು ಸಂಸ್ಕೃತಿ ಪಂಡ ಅವು ಅಪ್ಪೆ ಕಟ್ಟು ಸಂಸ್ಕೃತಿಯಿಂದೇ ಪಂಡೋಡು ಪಂಡ ಒಂಜಿ ಜೋಕ್ಲಿಗೆ ಸಂಸ್ಕಾರ ಕೊರ್ಪುನ ಅಪ್ಪೇನಿ ಅಪ್ಪ ಅಪ್ಪೆನ ಸಂಸ್ಕಾರ ಎಂಚ ತಿಕ್ಕೊಂಡು ಅವು ಗೊತ್ತಾಂಡತೆ ಸಸ್ತನಿಗಳಿಂದ ಸನಾತನಿ ಸಸ್ತನಿಗಳಿಂದ ಸನಾತನಿ ಗೊತ್ತಾಂಡತೆ ಪಂಡ ಮಿರೆಪ್ಪರು ಏರು ಅಪ್ಪೆ ಕೊರ್ಪಲ್ಲ ಆಳೆಗೆ ಒಂಜಿ ಸಂಸ್ಕಾರ ಉಂಡು ಅವು ಒಂಜಿ ಎಲ್ಲಿಯ ಪ್ರಾಣಿಗಳಿಗೆಲ್ಲ ಅವು ಆ ಸಂಸ್ಕಾರ ಅಪ್ಪೇರ್ದೇ ಬರ್ಪುನು ಅಪ್ಪ ಅಂಚಿತ್ನ ಸಂಸ್ಕಾರವನ್ನು ಎಂಚ ಒರಿಪವಳಿಂದ ಬಂದ್ಪುನ ಗೇಣ ಪ್ರತಿಯೊರಿಯಗಳ ಮುಟ್ಟವಡು ಅಪಗನೇ ನಮ್ಮ ಸ್ವಾಭಿಮಾನ ಪುಟ್ಟುಂಡು ಅಪಗ ಇತ್ತೆ ನಂಗೆ ಗೊತ್ತುಜಿ ದಾದಂದೆ ನಮ್ಮ ಎಂಚಿನಂದೆ ನಮ್ಮ ಒಳಗಡೆ ಗೊತ್ತುಜಿ ಇಂದೇನು ಪೂರ ಒಂದು ಈ ಅಧ್ಯಯನ ಮಲ್ಪುನಾಕ್ಲು ಅಂತೆ ದೃಷ್ಟಿಕೋನ ಬದಲು ಮಲ್ಪೋಡು ಪಂಡ ಏರು ದುಂಬುದಾಕ್ಲಿ ಡೇವಿಲ್ ವರ್ಷಿಪ್ ಒಂದು ಪಂಡದ ಐನೇ ಭೂತ ಅಂತ ಪಂಡ್ಪುನತ್ತು ಪಂಡ ದಾಯಿಗೆ ಪಂತೇರು ಅವು ಎಂಚಿನ ಐತ ಬಗ್ಗೆ ವಿಷಯದ ಇನ್ನು ಪೂರ ಅಧ್ಯಯನ ನಮ್ಮ ಚೂರು ಗಲಸೋಡ ಇನ್ನು ಪೂರ ಇನ್ನೊಂದು ಆಲೋಚನೆ ಮಲ್ಪೋಡು ಐತ ಬಗ್ಗೆ ವಹಿವಾಟಕ್ಕೆ ಏನೋಡಿ ನಮ್ಮ ವಹಿವಾಟು ಮಲ್ಪೊಡೆ ಐತೆ ಅಂಚಾಂಡ ಮಾತ್ರನೇ ನಂಗೆ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ಎಂಚಿನ ಉತ್ತರ ಖಂಡಿತವತ್ಲ ಪ್ರತಿಯೊರಿಯಾಗಲ ತಿಕ್ಕೊಂಡು